ಹಾಯ್, ಎಂಚೆಲ್ಲರು ಮಾತ? ಯಾನಿತ್ತೆ ಬಯ್ಯಗ್ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದು ಲ್ಯಾಮಣ್ಣ ಬೊಲ್ಪುಗಿನಿ ಫುಲ್ ಬ್ಯುಸಿ ಇತ್ತೆ. ಅಂಚಿತ್ತೆ ಬಯ್ಯ ನಾವು ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ. ಅಂಚ ಸೊ ಇತ್ತೆ ಚೂರು ಪೋಯರುಂಡು ಬಯ್ಯಗ್ ಒಂಜಿ ಇಂಕೊಂಜಿ ಬೇಲೆದ ಚೂರು ಒಂಜಿ ಚೂರು ಬೇತೆ ಬೇಲೆ ಉಂಡು. ಅಂಚ ಪೋಯರುಂಡು ಪಂಡ ಅಂಚ ತುಚಿ ಪೋನತ್ತು ಅವು ಇಂಚ ಬೇಲೆದತ್ತ ಮಾತ್ರ. ಅವೇನು ಪೂರ ಯಾನ್ ನಿಕ್ಲೆ ಶೋ ಮಲ್ಪುಜಿ. ಅಂಚ ಇಂಚನೆ ಇಂಚ ಜಸ್ಟ್ ಪಂಡ ನಿಕ್ಲೆ ಪೋಪ ಒಂಜಿ ಪ್ಲೇಸ್ ಪೂರ ತುಚಿಪೆ ಅತ್ತೆ. ಇಂಗ್ಲ ಕಸರತ್ತ ಒಂದುಂಡೈತೆ, ಕಸರತ್ತು ಆಪುನೈತೆ ಬಿಡುದಿಲ್ಲ. ಇಡೀಕ ಬಲ್ತೊಂದುಂಡು, ಇಡೀಕ ಬಲ್ತೊಂದುಂಡು. ಓಡಿ ಎಡಿಟ್ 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 ಬಿಲ್ಲಿ ಇಂಕೆ ಏನಾನ ಏನ ದೆಂಗ್ದು ಕುಲ್ಲುನಿಗೆ ಯಾಕೆ ಪತ್ತೊಡಿಗೆ ಏನು ಐಕೆ ಐಕ್ ಮಂಚ ದಟ್ಟು ಪೂರ ದೆಂಗ್ದು ಕುಲ್ಲುನು. ಏನ ಅಂಗಿನ ಪೂರ ಒಯ್ಪುನಿ ಬಜಿಪುನಿ ದೆಂಗ್ದು ಕುಲ್ಲುನು. ಅಂಚ ಅಂಚ. ಸೊ ಇನಿ ದಾಲಜ್ಜಿ ಬಿನೇರ್ ಪೂರ ಕೊಡೆ ಪೋತಿ ರುವಾಣ ಬೊಕ ಮಸ್ತ್ ರು ಆತಂಡು. ಐತೆ ಬತ್ತಂದ್ರೆ ಆತಂಡು. ಕಸರತ್ತ ತುಲಿ ಓಡೆ ಓಡೆ ಬರ್ತುನದು ಬಂದ್ರೆ ಒಬ್ಬ ಒಬ್ಬ ಬಿಲ್ಲಿ ಓಡೆ ಬರ್ತುನಿ ಇಂಚಲ. ಎಲ್ಲ ಬಾಲೆಲ್ಲ ಪಿದಾಡಿಯ ಚೂರು ಬೇಲೆ ಉಂಟು, ಚೂರು ಇದಾಯ್ತು ಬತ್ತಿ ಚಾಯನೆಲ್ಲ ಸಂದೋಕನ ಚೂರು ದೂರ. ಅಂಚ ಬರ್ತಿಗೆ ಸರಿ ಆಯ್ತು ಪೋಯರ. ಪಸತ್ತ ಕೊಡದೆತ್ತೆ ಶೇರ್ ಮಲ್ದು ಜೊತೆ ಯಾಕಡೆ ಪಸತ್ತ ಕೊಡದೆತ್ತೀನಿ ನಾನು. ಯಾಕಡೆ ತ್ರೀ 300 ಕೊರಿಯ ಪಕ್ಕಡೆ ಎಂಡ ಅಲ್ಪ ಅಲ್ಪ ಮೂರಣ್ಣಂಜಿ ಕೊಡೆತ್ತು. ನಾವೆಲ್ಲ ಬುಡ್ದು ಬೈದೆ ಪುಸತ್ತ ಕೊಡೆ. ಆಯ್ನೆ ಓಪನಿಂಗ್ ಮಲ್ತೀನಿ ಪುಸಾ ಕೊಡೆ. ಚಿರಾಗ್ ಈ ಓಪನಿಂಗ್ ಮಲ್ತೀನಿ ಪುಸಾ ಕೊಡೆ. ಹೊಸ ಕೊಡೆನ ಈ ಓಪನಿಂಗ್ ಅಂತೀನಿ ಫಸ್ಟ್. ಆಯ್ನೆ ಯಾನೆ ಕಡೆ ಬರ್ಸ ಬರ್ತೇನೆ ಅಪ್ಪಗ ದೊತ್ತನಿ ತುನಗ ಬರ್ಸ ಪೋಂಡು ಬೇಕ ನನ್ನ ಮಲ್ಲ ಇದ್ದೀನಿ. ಇತ್ತೆಲ್ಲ ಕೊನದು ಗೋಡ್ರೇಜ್ ದೀತು ನಾನು. ಇದು ಬರ್ಸ ಅಂದನ್ನು ಗೊತ್ತಿದ್ದ ನಿಂಗೆ. ಅಂಜಿತ್ತಾಯಿ ಓಪನ್ ಮಾಡ್ತೀವಿ. ಅವು ಎಲ್ಲ ಆಗಿ ಶಾಲೆಗೆ ಕೊಡು. ಯಾನ್ ಎಂಕ್ ಕೊಡೋದು ಕನತ್ತೀನಿ. ಸರಿ, ಓಕೆ ತುಕ ಪೋಯ್. ಇಂಗ್ಲು ಪೋದು ಬತ್ತ ಪೋಯನ ಕ್ಲಿಪ್ಪಿಂಗ್ ಪೂರ ಪಾಡಿಜೆ. ಕ್ಲಿಪ್ಪಿಂಗ್ ದೆತ್ತಿದ್ದೆ ನಮ್ಮ ಅಲ್ಪ ಅಲ್ಪ ನಾಯಿಲ್ ಪೂರ ಇತ್ತು. ಇಂಗ್ಲು ಪೋಯನ ಪ್ಲೇಸ್ ಅಲ್ಪ ಇವ ಬೇಗ ಫೋರ್ತ್ ಲೋಕ ಇಜ್ಜಂದು ಅದೇ ಕೋಡಿಗೆ ಆತುಜ, ಕೋಡಿಗೆ ಆತುಜ. ನಾಯಿನ್ ತುನಗ ಅಭ್ಯಾಸ ಸೈಡ್ ಪೋಯಿ ನೇರು ಫೋರ್ತದ ನಾಯಿಲು ಮೂಜಿ ನಾಯಿಲು ಇತ್ತ. ಆಯ್ ಫೋಡಿಗೆ ಆತಂಡ, ಫೋಡಿಗೆ ಆತಂಡ. ಅಂಚ ಅಂಚ ಬೊಕ ನಾಯಿಲೆ ತಂದೇನೆ ಒಟ್ಟಿಗೆ ಬಲ ಅಂದು ಎಂದು. ಅಂಚ ಅಂಚ ಎಂದು. ಸರಿ ತುಕ, ನನ್ನ ಕತ್ತಲೆಗೆ ದಾಂಡಲ ನಿಕ್ಲೊಡಿಗೆ ಶೇರ್ ಮನ್ಪುಡೆ ದಾಂಡಲ. ಟಿಕ್ಕಗೆ ಟಿಕ್ಕ ಟಿಕ್ಕ ತುಲೆ ಟಿಕ್ಕ ಟಿಕ್ಕತ್ತು ಗಿಕ್ಕ ಮನಸ್ ಮನ್ಪೆರೆ ಬಿದ್ದಾಡ್ನಿ ಕಜಿಪುದಾಯ್ತಂಬೆ. ಹಾಗೆ ತರಕಾರಿ ತವತೆ ಕಜಿಪು ಎಡ್ಡೆ ಹಪ್ಪುಜಿ ಮನ್ಪುನಿ. ಅವು ಈ ಚಿಕನ್ ತಿಂದು ತಿಂದು ಉಂಡತ್ತ ನಮ್ಮ ಇದು ಬಾಯಿದ ರುಚಿ ಪೋತು ಹಾಗೆ. ಓ ಆಯ್ ಸಾಲಡ್ ತರಕಾರಿ ಅನ್ಕೊಂಡು ಆಯ್ ಶಾಲೆಡ್ ತರಕಾರಿ ತಿನ್ಬೇಕು ಇಲ್ಲ, ನಾನ್ ವೆಜ್ ತಿನ್ಪ್ಯಾನ್ ಅಂದು. ದುಂಬುದ ಶಾಲೆ ಪೋಂದಪ್ಪ ನಂಗೆ ನಾನ್ ವೆಜ್ ಪೂರ ಕೊರೊಂದಿತ್ತೆ. ಇತ್ತೆ ಆಪುಜಿ. ಇತ್ತು ತರಕಾರಿ ಶಾಲೆ ತರಕಾರಿ ಎತ್ಲ ತಿನ್ಪೆ ಅಂದ್. ಹಾಗಿತ್ತೆ ಕೆತ್ತದ ಗುರ್ಜಿ ಮಲ್ಪುಗಂದು ಬಿದ್ದಾಡ್ತೀನಿ ಬೊಚ್ಚಿಗೆ ಬರ್ತದ. ರೆಡಿ ಆಗಿದೆ ಫುಲ್ಲು ಬರ್ತದೆ. ದಾದಾ ದಾದಾ ಬೋಡ್ ನಿಕ್ ದಾದ ಬೋಡು ಬಿಲಿ ಬಿಲಿ ದಾದ ಬೋಡು ಇರಿಗೆ ಇರಿಗೆ ದಾದ ಬೋಡು ಬಡಾತು. ಮಧ್ಯಾಹ್ನ ತಿಂತುಜಿಗೆ ನೀವು ಕ್ಲಾಯ್ ಪಾಡಿಗೆ ಮಧ್ಯಾಹ್ನ ತಿಂತುಜಿಗೆ ಜೋರು ಬಡಾತು ಬುಲಿಪುಜಿ ದಾಲ ಕುಲೋ ಒಂಜಿ ಬರ್ತದೆ. ಯಾಕಂದ್ರೆ ಪುಲ್ಪು ಪೋನಾಗ ಒಂದು ತೌತೆಲ್ಲ ನುಗ್ಗೆಲ್ಲ ಸಾರು ಮಲ್ತದೆ. ಇದೆಲ್ಲ ಮದ್ದಕ್ಕೊಂದು ಸೇರುಜಿಗೆ ತೌತೆಲ್ಲ ನುಗ್ಗೆಲ್ಲ ಅವೇನೊಂಚೂರು ಬೆಚ್ಚ ಮಾಡ್ತದೆ. ಪೆರೆ ಬಂಡದು ಬತ್ತೆ ಬುರ್ಜಿ ಮನ್ಪೆ ಅಂದು. ಅಂಚಾಗಿ ತರ ಹಸ್ಬೆಂಡ್ ಬಂದಿರು ಆಯಗೊರಿಯ ಕಿತ್ತಿ ಬುರ್ಚಿ ಎಂಕ್ ಕಿತ್ತಿ ಬುರ್ಚಿ ಅಂಚ ಕಬಾಬ್ ಕನ್ಲೆ. ಅಂಚ ಕೋಡ ಕೋರಿ ಕಂತಿತ್ತು. ಅಂಚ ನೇಪಲ ದೀಪೇನ್ ಕೋರಿ ಕನ್ಲಾಗ ಇನಿ ಕೋ ಇನಿ ಇನಿ ಕೋರಿ ಕೋಡೆ ಬಿನ್ನೆ ಇರುತ್ತೆ. ಅಂಚ ಕೋರಿ ಕಮ್ಮಿ ಆಗ್ತದೆ. ಅಂಚ ಕಬಾಬ್ ಕನ್ಲ ಅಂಚಿತ್ತಾರೆ ಒಂಜಿ ರಡ್ಡ್ ಪೀಸ್ ಕಬಾಬ್ ಕನ್ಲ. ಚೆನ್ನ ಬಿರವಡಿ ಬರೋದು ಏಪ ಸುರು ಬಂತಿದೆ. ಎಂಕ್ ಏತ್ ಸಲ ಅಡಿಗೆದ ಕೋನೆ ಬರ್ಪೆ ಆತು ಸಲ ಎನ್ನೊಟ್ಟಿಗೆ ನೆರ್ಪುನಿ ತೂಪುನಿ ಯಾಕಿದೆ ಬಡ ಅಂದುಂಡು ಕಾಪುನಿ. ಏಸೋತು ಗಂಜಿ ಬನಸ್ ಪಾಡ್ವೆ ಅಂದ್ರೆ ಬಾಯಿ ಬರೋನ ಕಂಚಿನದು ಈಗ ಮಸ್ತ್ ಬೇಜಾರಪ್ಪ ನಂಚೆ ಬರೋಂಡ ಇದು ಬರ್ತದೆ ಅವೇ ಬರ್ತದೆ. ಹಾಂ, ಆಯ್ತು ಆಯ್ತು, ಬರ ಕಸರತ್ತನು ಮೂಲೆ ಪೂರ ಯಾನ ಕುಂಟು ವಾಶ್ ಮಿಷನ್ಗೆ ಪಾಡ್ಗ ಅಂತ ಬರ್ತೇನೆ. ಅವೆಲ್ಲ ರೆಡಿ ಆತನ ಮೂಲ ಬರ್ತದೆ. ಮುಂಚೆ ಮುಂಚೆ ಕುಂಟು ಪಾಡ್ಗ ಅಂದು ಇಂತ ಪಾಡ್ನ ಸರಿ ಆಪುಂಡು. ಜಪ್ಪೆರಾನಾಗ ಡ್ರೈ ಆಪುಂಡು. ಅವು ನೀರು ಊರ್ನೇನು ತೂಕುನೆ ಬೆಟ್ಟ ತೂಕುಂತಲೆಗೆ ನೀರು ಊರ್ನೇನು. 35 ನಿಮಿಷ ಉಂಟು. ನಾನು ಆಯ್ತು ಬರ್ತಾನಾಗ ಹಾಕಿ ಕಬಾಬ್ ಇಲ್ಲ ಬುಚ್ಚಿ ರೆಡಿ ಆಯ್ತು. ಕಿತ್ತ ಜೋರು ಪರಿಮಳ ಆಗೋದಲ್ಲ ಅನ್ಕ ಬಡ. ಹಾಯ್ ಗೈಸ್, ಬೊಲ್ಪುಗು ಗುಡ್ ಮಾರ್ನಿಂಗ್. 10 ಗಂಟೆ ಬೊಲ್ಪುದ ಬೊಲ್ಪುಗು ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದಿಲ್ಲ, ಕಂಟಿನ್ಯೂ ಮಂತೊಂದಿಲ್ಲ. ಸೊ ಚಾ ಪೂರ ಚಾಕ್ ದಾಲ ಇಜ್ಜಾಂಡ್ ವನಸ್ ಮಲ್ತೀನಿ. ಅಂಚ ಚಪಾತಿ ಅಕ್ಲೆ ಚಪಾತಿ ಇತ್ತು ಒಂದು ಕುಲ್ಲುದು. ಅವು ಎಂಡ ಗಲಾಟೆ ಮಂತು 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 ಕುಲ್ಲುನಿತ್ತೆ. ಐಕಿತ ಪರಿಮಳ ಬರೊಂದುಂಡು ಇಂಚ. ಸೊ ಬರ್ಸ ಇನ್ನು ಬೊಲ್ಪಿಗೆ ಬರ್ಸ ಬರೋದುಂಟು, ಭಾರಿ ಜೋರು ಬರ್ಸ. ದಾಲಜ್ಜಿ ಕಂಟೆಂಟ್ ಪೂರ ದಾಲಂಚೆಜ್ಜಿ. ಕೋಡ ರಾತ್ರಿ ವನಸಾಯಿ ಏನೇನು ಬಂದೆ ಉಲಾಗ್ ಐದು ಬೊಕ್ಕೆ ತಿನ್ನಿ ಅವೇನು ಕಂಟಿನ್ಯೂ ಮಂತೊಂದುಲ್ಲೆ. ತುಕ ಇನ್ನು ದಾದ ಗೊತ್ತುಜಿ. ಕಜಿಪು ಕೋಡದ ಕಜಿಪು ಉಂಡು ಒಂದು ಸಾರು ಇತ್ತೆ. ಮೀನು ಕನಪೆ ಪಂತೀರು ದಾದ ಮೀನು ಕನಪೆ ತುಕ ದಾಲ ಕಂತೇರು ನಿಕ್ಲ ಶೇರ್ ಮಲ್ಪೆ. ಇಂಚಿತ್ತ ಪಾರೊಂದು ಬತ್ತುಂಡು ಬಾರಿ ಅರ್ಜೆಂಟ್. ಮೇರ್ ಪೊರೋಟ ಕನತ್ತೀರು, ಪೊರೋಟ ಸಾರಿ ಪೂರಿ ಕಂತೀರು. ಪಂಡ ಇನಿ ಯಾನ್ ಬೊಲ್ಪ ಚಾಗದಲ ಮಲ್ದಿಜಿ. ಅಂಚ ಅಕ್ಲೆ ಬೇಕರಿಗ್ಲ ಬೋಡು ಪಂಡದು ತಿಂಡಿ ಕನತ್ತೀರು. ಅಕ್ಲೆಗ್ ಉಂದು ಪದಿಂಜಿ ಬಜಿಲ್ ಪೂರ ಕನತ್ತೀರು. ಅಂಚ ಅಂಚ ಎಂಕ್ ಪೊರ ಉಂದು ಪೂರಿ ಬಜ್ಜಿ ಕಂತಿನಿ ಬೊರ್ಚಿ ಬಂದಿತ್ತೆ ವನಸ್ ಮಲ್ತೆ ಅಂದು. ಅಂಚ ಅಲ್ಲ ಕಂತೇರು ಕಂತನೇರ್ದ ಕೈಯಿಂದ ವೇಸ್ಟ್ ಅನ್ಪುನಿ ತಿನ್ಕಂದ ಅಂಚ. ಪದಿಂಜಿ ಬಜಿಲ್ ಸೇಮೆದಡ್ಡೆ ಅಡಿಯಾಂಡ್ ಸೋತು ಕಾಕ್ಲೆ ಕುರ್ದು ಬರ್ಕ ಪಕ್ಕ ತಿಕ್ಕು. ಗೈಸ್, ಯಾನ್ ಬೇಕರಿಗೆ ಬರ್ತದೆ ನಾ ಬೇಕರಿ ಲಾಡು ಮಂತೊಂದು ರೆಡಿ ಮಂತೊಂದು ಲಾಡಕ್ಕೆ. ಅಂಚನೆ ಆ ಲಾಡನ್ ಕಟ್ಟೋಡಾತ್ರಿ. ಅಂಚೆ ಒಂದು ಸೈಡ್ ಸಾಟುಲ ರೆಡಿ ಮಂತಿತ್ತೆರ್, ಸಾಟುಲ ಬುಡೋಡಾತ್ರಿ. ಅಂಚ ಯಾನ್ ಲಕ್ಲೆಗ್ ಒಂಚೂರು ಹೆಲ್ಪ್ ಮಂತೆ ಸೇರಿಯೆ ಲಾ ಸಾಟ್ ಪೂರ ಮನ್ಪೆರೆ ಸೇರಿಯೆ. ಅಂಚ ಸಾಟ್ ಲಾಡ್ ಫ್ರೆಶ್ ಅಂಚ ಆವೊಂದಿತ್ತುಂಡು. ಅಂಚ ತುಲೆ ಒಂಜಿ ಇಂಚ ಗೂಲಿ ಪೂರ ಮಲ್ತುದು ಪಾಡೊಡು. ಅವೆನ್ ಮಂತುದು ಬೊಕ ಐಮೆನ್ ಚಟ್ಟೆ ಪೂರ ಚಟ್ಟೆ ಕಟ್ಟೆರೆ ಉಂಡು. ಅಂಚ ಮಸ್ತ್ ಈಸಿ, ದಾಲ ಕಷ್ಟ ಇಜ್ಜವು. ಮಸ್ತ್ ಸುಲಭ ಉಂಡು. ಅವೆ ಅಂಚ ಮಂತುದು ಪಂಡ ತೂಪಿನಕ್ಲೆಗ್ ಒರ ಕಷ್ಟ ಆಪುಂಡು. ಎಂಕ್ಲು ಪಂಡ ಮಂತೊಂದು ಉಪ್ಪುವ ಅಂಚ ಅದು ಗೊತ್ತಾಪುಜಿ ಅತ್ತಂದು. ಲಾಡ್ಲ ಉಂದುಲ ಲಾಡ್ಲ ಕಟ್ಟಡಾತ್ರಿ. ಬೇಕರಿಗೆ ಚಾ ಕೊರಿಯರೆ ಬತ್ತೆ ಬನ್ನಾಗ ಲಾಡ್ಲ ಸಾಟ್ಲ ಮಂತೊಂದುಲ್ಲೆರ್. ಅಂಚ ನಿಕ್ಲೆಗ್ ಒಂಚೂರು ತೋಜ್ಪಾಗ ಅಂದ್. ಇಂಚ ಇತ್ತೆ ಸಾಟದಲ್ಲಿ ಇಂಚ ಚಟ್ಟೆ ಮಂತುದು ಮಂತುದು ಬುಡಿಯರೆ ಅವೆನ್ ಎಣ್ಣೆಗ್ ಅಂಚ ಬುಡೊಡು. ಇತ್ತೆ ಇಂಚ ಮಂತುದು ಬುಡ್ದು ಬೊಕ ಇತ್ತೆ ಸಾಟ್ ಕಾಯೊಂದುಂಡು. ಇಂಚ ಮನ್ಪೊಡು. ಮಸ್ತ್ ಪ್ರೊಸೆಸಿಂಗ್ ಉಂಡು, ಬಂಗ ಉಂಡು. ಸುಲಭಡ್ ಆಪುಜಿ. ದಾಯೆ ಪಂಡುಂಡ ಅವು ಮಸ್ತ್ ಕಷ್ಟ ಆಪುಂಡು. ರಡ್ಡ್ ಮೂಜಿ ಐಟಮ್ ಮಂತುದು ಬೊಕ ಅವೆನ್ ಬುಡೊಡು. ಅಂಚ ಅಕ ಅಕಲಕಲ ಬೇಲೆ ಅಕ್ಲಕ್ಲ ಕಷ್ಟನೆ ಅಂಚನೆ. ಸೊ ತೂಲೆ, ನಿಕ್ಲೆಗ್ಲ ಇಷ್ಟ ಆಂಡ ಲೈಕ್ ಮನ್ಪು. ಬೇಕರಿಡ್ ಪೋಯಿನಿ, ಚಾ ಕೊರಿಯರೆ ಪೋಯೆ. ಚಾ ಕೊರ್ರೆ ಪೋಯಿನ ಅವಲೆ ಬಾಕಿ. ಅವಳು ಸ್ವೀಟ್ ಮಂತದ್ದು ಬತ್ತೀನಿ, ಸಾಟ್ ಲಾಡು ಮಂತೀಜೆ, ಸಾಟ್ ಪೂರ ಮಂತದ್ದು ಬತ್ತೀನಿ. ತೀಯ ನಿಕ್ಲೆ ದೊಚ್ಚಿಪಾಯದ ಅಂಚ ಅವಲೆ ಬಾಕಿ. ಅವಳು ಬೊಕ್ಕ ತಿಂಡಿ ಕೊರಿಯರ್, ಅವ ಕೊರಿಯರ್, ಒಂದು ಕೊರಿಯರ್ ಪೂರ. ಅದು ಏಪ ಪತ್ತೊಂಜೆ ಪತ್ತೊಂಜಿ ಕಾಲಕ್ಕೆ ಪೋತೆ, ಪದ್ರಾಡರೆ ಹಣ ಬಂದಾಗಿತ್ತು ಈಟ್ ಕೊಡ್ತಾನೆ. ಅಂಚ ಅವಳು ಬೇರೆ ಅದತ್ತ ನಾನು ಕಜಿಪ ಪೂರ ಉಂಡು ಎಂಕ್ ನುಪ್ಪುಲ ಆತುಂಡು. ಸೊ ಇತ್ತೆ ಬಂಡ ದಾದ ಬಂಡ ನಾನು ಮೀನೊಂಜಿ ಮನ್ಪೆರೆ ಉಂಡು, ಫ್ರೈ ಮನ್ಪುನಿ ಆತೆ. ಇತ್ತೆ ಎಂಕ್ ಜನ ಕಾತು ಕುಲ್ದುಂಡು, ಫ್ರಿಜ್ದ ಕೈತಾರೆ ಕಾತು ಕುಲ್ತುಂಡು. ದಾಯೆಂಡ ಫ್ರಿಜ್ ತೊಲೈತೆ ಮೀನು ಉಂಡು ಗೊತ್ತಾತನೆ, ಫ್ರಿಜ್ದ ಕೈತಾರೆ ಕುಲ್ತುಂಡು ತೂವೊಂದುಂಟು ಅಂಚ. ಸೊ ತೂಕ ಮೀನು ಪೂರ ಮಲ್ತದು ಕಾಯಿ ಪೆರಣ ನಿಕ್ಲೊಡಿಗೆ ತಿಕ್ಕುವೆ. ಓಕೆ, ಮೀನು ಪೂರ ವಾಶ್ ಮಲ್ತದು ಪೂರ ರೆಡಿ ಮಲ್ತ ಕನತುದಿಯೆ. ಅವೆಕ್ ನನ ಮಸಾಲೆ ಪೂರ ಒರಕಾದ್ ಮರಕ ಹೊಡದ್ರೆ. ಅಂಚ ತೂಲೆ ಬಾರಿ ಶೋಕುಂಡು ಬೂತಾಯಿಲ. ಮಸ್ತ್ ಮಲ್ಲಲತ್ತ, ಮಸ್ತ್ ಇಲ್ಯಲತ್ತು. ಮಸಾಲೆ ಪೂರ ಒರೆಂಕದಿತ್ತೆ ಅವೆನ್ ನನ ನೆಟ್ ಎಣ್ಣೆಡ್ ಬುಡ್ಕ. ತೂಲೆ ಮೀನ್ಲ ಕಾಯ ಎಣ್ಣೆಡ್ ಬುಡಿಯ ಕಾಯರೆ. ಮಸಾಲೆದ ಪ್ರೊಸೆಸಿಂಗ್ ಪೂರ ನಿಕ್ಲೆಗ್ ಯಾನ್ ಪಾಡ್ದಿಜಿ, ಅವು ಪೂರ ಪಾಡ್ಯರೆ ಆಯ್ಜಿ. ದಾಯೆ ಪಂಡಂಡ ಯಾನ್ ವ್ಲಾಗ್ಡ್ ಮಸ್ತ್ ಕೊನೊಂಡ ಮಸ್ತ್ ಉದ್ದ ಆಪುಂಡು, ವ್ಲಾಗ್ ಲೆಂತಿ ಆಪುಂಡು. ಅಂಚಾದ್ ಯಾನ್ ಜಸ್ಟ್ ಖಾಲಿ ಮೀನ್ದ ಫ್ರೈ ಮನ್ಪುನೆನ್ ಮಾತ್ರ ನಿಕ್ಲೆಗ್ ತೋಜಿ ಪಾಡೊಂದುಲ್ಲೆ ಅಂಚ. ಸೊ ಗೈಸ್, ನಿಕ್ಲೆಗ್ ಈ ಎನ್ನ ವ್ಲಾಗ್ ಇಷ್ಟ ಆಂಡ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಇವು ಏರ್ ಪೊಸಾತಾದ್ ಎನ್ನ ಈ ಚಾನಲ್ ತೂವೊಂದುಲ್ಲೆರ ನಿಕ್ಲ್ ಸಬ್ಸ್ಕ್ರೈಬ್ ಮಲ್ತುದು ಚಾನಲ್ ವಿಸಿಟ್ ಮನ್ಪುಲೆ. ಅಂಚನೆ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ. Okay, take care, bye.